ಅಂಚ ನೀತ್ ಮಾತ ಕಲಾಕಾರ್ಣಿಕ ದಿಂಜಿದಿನ ವಿಸ್ಮಯಲು ಪವಾಡಲು ನಡಪನ ಈ ತಲಬವು ಈ ತಲಟ್ಟು ನಿಲೆಯಾದ ಇಡೀ ಊರನ್ನೇ ಕಾತೊಂದು ಪುಂಚಿದಿನ ಆ ಒಂದು ವಿಶೇಷವಾದ ಶಕ್ತಿ ಬವು ತೂಕ ಎಲ್ಲ ಕತೆ ಏ ಪೊಗ್ಲ ಆವರಣೆ ಸಾಧ್ಯ ಇಜ್ಜಿ ಪಂಡುದು ಎನ್ನು ದಿನ ಕೆಲಸಲ್ಲ ಮೂಲು ಪ್ರಾರ್ಥನೆ ಮಲ್ತಿ ನಡೆದು ಬೊಕ್ಕ ಬಾರಿ ಸುಲಭೊಡೆ ನಿಜ ಆತರು ಜಾಗ ದೆತೊಂದು ಅವೇನು ಇಂಪ್ರೂವ್ಮೆಂಟ್ ಮಲ್ಪರ ಬಂದಾಗ ಐಕೊಂತೆ ಸ್ಲ್ಯಾಪ್ ಬಾರ್ದು ಮಲ್ಪಗ ಅಂದೇಕಲು ದುಂಬೋತೊಂದು ಪಾಯ ಅಂಚಿನವನು ಸ್ಲ್ಯಾಪ್ ಬಾರ್ದ ಅನ್ನಾಗ ಸ್ಲ್ಯಾಪ್ ಬಾರ್ದಾಗನೇ ಪೂರ ತಿರ್ತುಬೂರು ಆ ಪೊರ್ತುಡು ಎಂಗ್ಲಿಗೆ ಎರಡು ನಂಬುದು ತೆರಲ ಸಾಧ್ಯ ಆಯ್ತು 4 ಮೀಟ್ಲ ತೂನಾಗ ಮಲ್ಲ ಸಮುದ್ರದು ಇಲ್ಲಕ ಅಂದೆ ಮತ್ತೆ ಮುಲ್ಪ ಕೈತಂಡು ಎಂಗ್ಲಿಗೆ ತೂನಾಗ ಎಂಕಲ ದುಂಬೂರ್ದು ಹಿರಿಯಾಕಲು ಹಿಡ್ದಿಚ್ಚೆ ಇತ್ತಿನ ಈ ಜಾಗ ಪಕ್ಕ ನೆನಪು ಬರ್ತದೆ ಅಜ್ಜ ಅರ್ರ ಕೈತಡೆ ಬರ್ತದೆ ಅರ್ರ ಮೂಜು ಸುತ್ತು ತಿರುಗಿದೆ ಅಡ್ಡ ಮುರಿದು ಹೋದು ಉದ್ಯ ಪಕ್ಕ ಸ್ಟ್ಯಾಪ್ನ ಪಾಡ್ನಾರು ಕಾಂಟ್ರಾಕ್ಟರ್ದಾರು ಆರೇ ಕುದ್ದು ಹಾಕನ ಮಾತೆಲ್ಲ ಸೇರಿದು ಬರ್ತದೆ ಎಂಗ್ ಸ್ಲ್ಯಾಪ್ ಪಾರ್ದು ಎನ್ಮತಿ ನೋಡ್ದು ಪಕ್ಕ ಮಲ್ತು ಕೊರಿಯರು ಅಜ್ಜ ಎನ್ನ ಉದ್ಯೋಗ ಪೊರ್ಲುಡು ನಡಪೆರ ಸುರುವಾಡು 5 ಪಕ್ಕ ಮುಲ್ಪ ಪೋಪುನ ಗಾಡಿಲು ಪೂರ ತಿರುಕದು ಎಂಕಲ ವೆಯ್ಕೆ ಮತ್ತು ಬೂರಿಯರ ಸುರುವಾಡು ಬೂರ್ದು ಮತ್ತು ಇಜ್ಜಾದಿನ ಅವಸ್ಥೆ ನಾವು ಎಂಕ್ಲೆ ದಾಲ ಮಲ್ಪೆರ ಸಾಧ್ಯ ಇಜ್ಜಿ ಒಂಜಿ ಬೈಟ್ ದಾಲ ಮಲ್ಪೆರ ಸಾಧ್ಯ ಇಜ್ಜಿ ಬೇತ ಏರಡ ಮುಲ್ಪ ಓಲ್ ಪಡ್ಯಾರ ಲಾಪುಜಿ ಅಂಚ ಕೈತಲ್ದಾರೆ ತೂದು ಅಪ್ಪೆಗೆ ಐತಲ್ ಬರ್ತದೆ ಅಡ್ಡ ಬುಡ್ದು ಕೈ ಮುಗಿದು ಪ್ರಸಾದ ಆಗೋದು ಪಾಡ್ಯ 5 ಪಕ್ಕ ಎಂಕ್ ಉದ್ಯೋಗ ಮಲ್ಪನಂಚಿನ ಎಂಕ್ ಶಕ್ತಿಲ ಕೊರಿಯರು ಬೋಡ್ತಿನಾಥ ಸಂಪಾದನೆಲ್ಲ ಅಂದು ಪೂರ ಮಲ್ತದ ಆ ಜಾಗಡಿ ಯಾರು ಬಿತ್ತು ಬರ್ತದೆ ಅಂಚ ಅವು ಇನ್ನಿಗೆಲ್ಲ ಅರ್ರ ಎದುರುಡು ಕನ್ನಡ ಇರ್ತಿತ್ತು ಇತ್ಯಾದ ಇನ್ನೇನು ಎಡ್ಡ ಮಲ್ತದೇರು ಅಂಚನೆ ಊರ್ದ ಜನ ಕೊಲ್ಲ ಎಂಕಲ್ಲ ಜೋಕುಲ್ ಬಾಲೆ ಇಲ್ಲ ಅಪ್ಪನ ಸೇವೆ ಮಲ್ತದುಲ್ಲೇರು ಅಂಚನೆ ಬೇರೆ ಸಾರ ಮಲ್ತದು ಕಷ್ಟ ಆದ ಕೈ ಪೊತ್ತಾವೊಂದಿನ ಕುಲು ಇಡಗು ಬತ್ತಿ ನೆರೆದು ಬೊಕ್ಕ ಗೆಲ್ಮೆನ ತೂತೆರು ಎತ್ತೋ ಜನ ಬದುಕಡು ಅರುಪತ್ತದೇರು ಬಿಲ್ಡಿಂಗ್ ಏಕಲು ಕಟ್ಟೊಂದು ಉಪ್ಪನಾಗ ಈ ಬ್ರಹ್ಮಕಲಶ ದುಂಬು ಈ ಗುಡಿತ ಕೆಲಸ ಎಲ್ಲ ಬಿಲ್ಡಿಂಗ್ದ ಕೆಲಸ ಒಟ್ಟಿಗೆ ಅನ್ಪನಾಗ ಬರೀ ಬಿಜಾಪುರದ ಫ್ಯಾಮಿಲಿ ಇತ್ತು ಮುಲ್ಪ ಎಂಕಲ ಶಾಡ್ಡೆ ಆಯ್ ಒಂದಿನ ಪಂಡೆ ಈಗ ಎನ್ಮೋ ವರ್ಮೋ ವರ್ಷ ಜೋಕ್ಲಿ ಜಾಂಡಿಗೆ ಅಂಚ ಪ್ರಾರ್ಥನೆ ಮಂತೆಗೆ ಎನ್ನ ಬಡಿದಿ ಈಸ್ ಕ್ಯಾರಿಂಗ್ ನಾವು ಒಂದು ಪಂಡೆ ಅವೇ ಬೆರಿಕ್ ಬ್ರಹ್ಮಕಲಶ ಆದಾನಾಗ ಆದಾಯ್ಬಕ್ಕ ಮುಲ್ಪದ ಈ ಬಿಲ್ಡಿಂಗ್ದ ಕೆಲಸ ಮಾಡಿದ್ರೆ ಸೆಂಟ್ರಿಗೆ ಕೆಲಸ ಸುರೇಶ್ ಬಂದು ಆಯ್ಗೆ ಸೀರಿಯಸ್ಸಿಗೆ SS ಪಾಸ್ಗಳಿಗೆ ಡಾಕ್ಟರ್ ಧೈರ್ಯ ಗುರುಪುಜರಿಗೆ ICU ರೆಡಿ ಬೊಕ್ಕ ಪನ್ಪೆರಿಗೆ ಬಂದು ಸುದ್ದಿಯರ ಕೊರಿಯರು ಕೂಡಲೇ ಬತ್ತದು ಮುಲ್ಪಾರೆ ಕೊಂಚ ಪ್ರಸಾದ ದೆಪ್ಪುಂದೇನ ಬಾವಡ ಈ ದೀಪನ ಅರ್ಚಕಡ ಪಂಡೆ ಆತಿ ಇನ್ವಾಲ್ವ್ಮೆಂಟ್ ದೆಪ್ಪರ ಕಾರಣ ಬಂದಾಗ ಆ ಮನುಷ್ಯ ಈ ಮುಲ್ಪ ಉಡಿತ ಕೆಲಸ ಆವುದಪ್ಪನಾಗ ನೆಕ್ಕಿ ಯಾನೆ ವಾರೀತಿ ನಾನು ಕಾಂಟ್ರಿಬ್ಯೂಷನ್ ಕೊಲ್ಲಿ ಎಂಕದಲ್ಲ ಪಂತಜೇರು ನಿಕ್ಕುಂಡು ದಯ ಪಂತಜೇರು ಎಂಕ್ಲಿಗೆ ಇನ್ವಿಟೇಷನ್ ಇಜ್ಜ ಎಂಕ್ಲಿಗೆ ಕುರುಡುಂದುಂಡು ಬಂದು ಸುರುಕು ಅನ್ನದಾನ ಬರ್ತದೆ ಒಂಜಿ ಗೋಣಿ ಅರಿ ಯಾನ್ ಕೊರಪಾಯ ಬಂದು ಆ ಮನುಷ್ಯ ಡಿಕ್ಲೇರ್ ಮಲ್ತಿದ್ದೆ ಅಪ್ಪ ಹೆಂಗೆ ಗೊತ್ತಾಂಡು ಮೇರಿನ ದೈವದ ನಂಬಿಕೆ ಏತುಂಡು ಮೇರೆಗೆ ನಿಜವಾದ ನಾನು ಹೆಲ್ಪ್ ಮಲ್ಪೊಲಿ ಸಹಾಯ ಮಲ್ಪೊಲಿ ಈ ಒಂಜಿ ಪ್ರಸಾದ ವಿಶೇಷ ಪ್ರಸಾದ ಅವರಿಗೆ ಗೊರಪುನಿ ಆ ಇಲ್ಲದಕ್ಕೂ ಕೂಡ ಅಪ್ಪಮ್ಮ ಕೂಡ ಪಾಡ್ರೇಜಿ ಆ ಪ್ರಸಾದ ಹೆಂಗೆ ದೆತ್ತು ಕೊರುನ್ಕೇಂಡ ಪತ್ತೊಂದು ಸೀದಾ ಆಸ್ಪತ್ರೆ ಪೋನಾಗ ಎಂಕೆ ಶಾಕ್ ఆయన ICU ಹಿಡ್ದು ಮತಿದ ಅಂತ ಜೈಜನ ಮತಿ ಜಾಂಡು 24 ಗಂಟೆ ఆయన వార్డుకి అంతా చెప్పడం అందలేదు ఏమన్నా బయట అప్పే లేకపోతే మెంచి పాతేరగా ఎంకే షాక్ ఆయనకు ಊರ್ತ ತಿಕ್ಲ ಅಣ್ಣ ಯಾನು ರಡ್ಡಿ నుంచి ಬೇಲೆ ಬೈಜಿ ಹೆಂಗೆ ಹುಷಾರಿಜಾಂಡು ಯಾನು ಎಲ್ಲೆಲ್ಲಿ ಬರ್ಪೆ ಬೇಲೆ ಬರ್ಪೆ ಬಂಡೆ ಅಂಚಂದ ಈತ್ ಮಾತ ಕಲೆಕಾರ್ಣಿಕ ದಿಂಜಿ ದಿನ ಜಾಗ ಬೋವು ಮುಲ್ಪ ನೆಲೆ ಆದ ಇಡೀ ಊರನ್ನೇ ಕಾತೊಂದುಪ್ಪುನ ಈ ಶಕ್ತಿ ಬೋವು ಪನ್ಪಿನ ನಮ್ಮ ಪ್ರಶ್ನೆಗೆ ಉತ್ತರ ಈ ಶಕ್ತಿ ಕಲ್ಲೂರಟಿ ಅಪ್ಪೆ 6 ನೆಲೆ ಆತಿನ ಈ ಜಾಗ ಕಂಕನಾಡಿ ಕೈತಲ್ದ ಪಡುಮನೆ
ಶುಕ್ರವಾರ ದಾನಿ ಸಂಕ್ರಮಣ ದಾನಿ ಒಂಜಿ ವಿಶೇಷ ಬರ್ಪಿನಂಚಿನಂಪು ಮುಲ್ಪ ದಾಯಬಣ್ಣಗ ಆ ಕಲ್ಲುಟ್ಟಿಗೆ ಎತ್ತು ಒಂಜಿ ಅಲಂಕಾರ ಆದ ಬತ್ತಲ್ ಬಣ್ಣದಾಂಡ ಆ ತಲೆಗೆ ಸಂತೋಷ 125 ವರ್ಷದ ದುಂಬು ಈ ಕುಟುಂಬ ಕಳತ್ತೂರುರ್ದು ಈ ಜಾಗಕ್ಕೆ ಬತ್ತಿ ನಡೆದು ಬೊಕ್ಕ ಈ ಕಲ್ಲುರುಟಿ ಅಪ್ಪಿನ ಮುಲ್ಪ ನಂಬಿಯರು ಜಾಗಡು ಇತ್ತೆಲ ಮಲ್ಲಿಗೆ ಸಂಪಿಗೆ ಸೇರಿನಂಚಿನ ಪುರ್ಪದ ಕಮ್ಮೆನ ಏಪಲ ಬರೊಂದುಪ್ಪುಂಡು ಅಂಚನೆ ಬೆತೆ ಬೆತೆ ನಮನದ ಸಬ್ದೊಲ್ಲ ಜನಕಲ್ನ ಕಿಬಿಕ್ಕು ಕೇನೋಡು ಇನಿಕ್ಲ ಎತ್ತುತೋ ಪವಾಡಲು ವಿಸ್ಮಯಲು ನಡುತ್ತೊಂದೇ ಉಂಡು ಎನ್ನ ಮಿಸೆಸ್ನ ಪಂಡ ಈ ದೀಪದೀಪನ ಅರ್ಚಕನ ಕಸಿನ್ಸ್ ಇಸ್ತಾರೆ ಮದ್ಮೆ ಅದು ಅಮೆರಿಕ ಪೋಯಲು ಅಮೆರಿಕ ಹೋದಾದು ಅಲ್ನ ಅಡೇ ಪೋಯ್ಬೇಕ ಅಕ್ಲನ ಸುರೂತ ಬರ್ತ್ಡೇಗೆ ಅಲ್ನ ಐಕಿ ಒಂಜಿ ವಜ್ರದ ಉಂಗುರ ಕೊರಿಯೆ ಕಂಡನಿ ಉಂಗುರ ಕೊರಿಯೆ ಮಲ್ ಪಾಡದಿಂತಲ್ಲಿ ಮೇಕ್ಲ ಓಡೆಗ ಪೋದು ಬಂದಾಗ ಕಾರು ಜಪ್ಪನಾಗ ಉಂಗುರ ಇಜ್ಜಿ ಇಡೀ ಕಾರು ಸೀಟನ್ನು ಬುಡುಪಾದ ತಿರ್ತು ಮಿತ್ತಿ ಇಡೀ ಹುಲ ಐತುಂಡಲ್ಲ ಉಂಗುರ ತಿಕ್ಕುನೇ ಇಜ್ಜಿ ಐದು ಬಕ್ಕ ಕಂಡನಿಗೆ ಅಂತ ಘರ್ಷಣೆ ಅಣ್ಣ ಬರೀ ಯಾರು ಆತ ಪ್ರೀತಿ ನೀನು ಒಂಚಿ ವಜ್ರದ ಉಂಗುರ ಕೊರತೆ ಈ ಆತ ಕೇರ್ಲೆಸ್ ಮಲ್ತ ಆಯ್ತಾ ವ್ಯಾಲಿನಿಗೆ ಗೊತ್ತುಂಡ ಈ ಎಂಚೆ ಆತ ಕೇರ್ಲೆಸ್ ಅಂತ ಎಂಚೆ ಬೂರು ಕೊಂಡೆ ಆಮೇಲೆ ಭಾರಿ ದುಃಖ ರಾತ್ರಿ ಜೈದಿ ಅಲ್ಲಿಗೆ ಆತನಾಗ ಈ ಕಲ್ಲುಟ್ಟಿ ಅಪ್ಪೇನು ಅಂದ್ರೆ ಆಕಲ ಕುಟುಂಬದೊಂದು ಕಲ್ಲುಟ್ಟಿ ಅಪ್ಪೇನು ಪ್ರಾರ್ಥನೆ ಮಂತದ್ದು ಐದು ಬಕ್ಕ ಆಕಳ ಕಾರ್ಡುಗಳ್ನಾಗ ಆಕಳ ತೋಜಿಲಕ್ಕನೆ ಕಾರದ ಸೀಟು ಉಂಡು ಕಾರದ ಸೀಟ್ ಕವರ್ ದೇದರು ಸೀಟು ಮುಡುಪದೇರು ಭಾರಿ ಕಾಸ್ಟ್ಲಿ ವಜ್ರ ಆಯ್ತು ನಾವು ಅಪಗತಿಗಿದ್ದೀಜಿ ಆ ಕಣ್ಣೀರು ಪಾಡ್ಯೋಕ ರಾತ್ರಿ ಕಣ್ಣೀರು ಪಾಡ್ದಾಯ್ನಿ ಮನದ ಕಾಂಡೆ ಕಾಡು ಬತ್ತು ಕೂಲ್ನಾಗ ಸೀಟು ದೇ ತೋಜಿನ ಉಂಗುರ ವಂಚನಲ್ಲ ಒಂಜಿ ಗಂಧ ಪ್ರಸಾದ ಮುಲ್ತು ಕೊನೊಂಡ ಎಂಗ್ಲ ಹೋಗ್ಲ ಒಂಜಿ ಕೆಲಸ ಆಸಿ ಮಮ್ನೆ ಎಂಗ್ಲೆ ಇದನ್ನ ಇನಿಮುಟ್ಟ ಬೈದ್ದಿ ಇನ್ನು ಗಲ್ಗೆಲ ವಿಜ್ಞಾನ ತಂತ್ರಜ್ಞಾನ ಪಂದು ನಮ್ಮ ಬಾಯಿ ಪಾತ್ರರುಂಚಿತ್ತಿನ ಪೊರ್ತುಡ್ಲ ಆ ವಿಜ್ಞಾನ ತಂತ್ರಜ್ಞಾನಗೆ ಇನಿಕ್ಲ ಸವಾಲು ಪಾಡೊಂದು ಇಂಚಿತ್ತಿನ ಇಸ್ಮಾಯಿಲ್ ನಡಪನೆಂತೂನಗ ನಮ್ಮ ಬಾಯ್ಡು ಬರ್ಪಿನ ಶಬ್ದ ಎಲ್ಲ ಕಥೆನೆ ಈ ಕಾರ್ಯಕ್ರಮದ ಬಗೆಟ್ ನಿಕಲ್ನ ಅಭಿಪ್ರಾಯನು ಪನಿಯರ ಎತ್ತನಂದಾಂಡ ಅತ್ತಂದಾಂಡ ನಿಕಲ್ನ ಊರುಡ್ಲ ಇಂಚಿತ್ತಿನ ವಿಶೇಷಲು ಇಸ್ಮಾಯಿಲು ನಡಪುನ ಜಾಗ ಉಂಡುಂದಾಂಡ ಎಂಕಲೆಗ್ ಬರೆದು ಕಡಪುಡ್ಲೆ ಎಲ್ಲ ಕಥೆನೆ ನಮ್ಮ ಟಿವಿ ಶ್ರೀ ಗಣೇಶ್ ಕುಳಾಯಿ ಮಂಗಳೂರು ಅತ್ತಂದಾಂಡ 2400 777